ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಏಪ ಈ ಶರೀರ ಆತ್ಮ ಪ್ರವೇಶ ಮಲ್ಪುಂಡು ಅಪಗನೆ ಈ ಶರೀರಗು ಬೆಲೆ ಇಪ್ಪುಂಡು ಅಂಡ ಶೃಂಗಾರ ಶರೀರಗು ಮಲ್ಪುಂಡು ಆತ್ಮಗತ್ತು. ಪ್ರಶ್ನೆ: ನಿಕುಲು ಜೋಕುಲ್ನ ಕರ್ತವ್ಯದಾದುಂಡು ನಿಕುಲು ವಾ ಸೇವೆ ಮಲ್ಪೊಡಾಪುಂಡು? ಉತ್ತರ: ತಮ್ಮ ಜೊತೆಗಾರರಿಗೆ ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಆಪುನ ಯುಕ್ತಿನ ತೆರಿಪವನವು ನಿಕಲ್ನ ಕರ್ತವ್ಯವಾದುಂಡು. ನಿಕುಲಿತ್ಯ ಭಾರತದ ಸತ್ಯ ಆತ್ಮಿಕ ಸೇವೆ ಮಲ್ಪೊಡಾಪುಂಡು. ನಿಕಲಿಗೆ ಜ್ಞಾನದ ಮುಚ್ಚಿನೆ ಕಣ್ಣು ತಿಕ್ಕುದುಂಡು ಆಯ್ನಿರ್ದವರ ನಿಕಲ್ನ ಬುದ್ಧಿ ಬೊಕ್ಕ ಚಲನೆ ಮಸ್ತ್ ಪರಿಶುದ್ಧ ಆದುಪ್ಪುಂಡು. ಎರಡಲ ಅಂಶ ಮಾತ್ರಲ ಮೋಹ ಪೆರಬಲ್ಲಿ. ಗೀತೆ: ನಯನ ಹೀನಗ್ ಸಾಧಿ ತುಜ್ಪಲ ಪ್ರಭು. ಓಂ ಶಾಂತಿ. ಡಬಲ್ ಶಾಂತಿ. ನಿಕುಲು ಜೋಕುಲ ಸಹ ಓಂ ಶಾಂತಿ ಪಂದು ಪ್ರತ್ಯುತ್ತರ ಕೊರಡು. ಎಂಕಲ್ನ ಸ್ವಧರ್ಮ ಶಾಂತಿಯಾದುಂಡು. ನಿಕುಲಿತ್ಯ ಶಾಂತಿಗಾದು ಒಲ್ಪಲ ಪೋಪುಲೆ ಗೆಜ್ಜೆ. ಮನುಷ್ಯರು ಮನಶಾಂತಿಗಾದು ಸಾಧು ಸಂತೆರ್ನ ಕೈತಲ್ಲ ಪೋಪೆರತ್ತೆ. ಮನಸ್ಸು ಬುದ್ಧಿಯಂತೂ ಆತ್ಮದ ಇಂದ್ರಿಯಾದುಂಡು. ಎಂಚ ಶರೀರಗು ಕರ್ಮೇಂದ್ರಿಯಲುಂಡು ಅಂಚೆನೆ ಮನಸ್ಸು ಬುದ್ಧಿ ಬೊಕ್ಕ ಚಕ್ಷು ಆತ್ಮದ ಇಂದ್ರಿಯಲಾದುಂಡು. ಚಕ್ಷು ಪಂಡ ಈ ಕಣ್ಣು ಕಣ್ಣುಲು ಪಂದತ್ತು. ಹೇ ಪ್ರಭು ಕಣ್ಣು ಇಜ್ಜಂದಿನಕ್ಲೆಗ್ ಸಾದಿ ತೋಜ್ಪವು ಪ್ರಭು ಪಂದು ಪನ್ಪಿರು. ಅಂಡ ಪ್ರಭು ಅತ್ತನ ಈಶ್ವರಿ ಪಂದು ಪನ್ಪುನೆರ್ದವರ ಆತೊಂಜಿ ಬಾಬನ ಮಿತ್ತು ಪ್ರೀತಿ ಬರಪುಜಿ. ಬಾಬಾ ಬಾಬಾರ್ದು ಜೋಕುಲೆಗ್ ಆಸ್ತಿಲ ತಿಕ್ಕುನು. ಮುಲ್ಪ ಆಂಡಲ ನಿಕ್ಲು ಬಾಬನ ಎದುರುಡೆ ಕುಲ್ದಾರು ಓದೊಂದುಲ ಉಲ್ಲರು. ನಿಕ್ಲೆಗ್ ಏರು ಓದವಿರು? ಪರಮಾತ್ಮ ಅತ್ತಂಡ ಪ್ರಭು ಓದವಿರು ಪಂದು ನಿಕ್ಲು ಪನ್ಪುಜರು. ಶಿವ ಬಾಬನೆ ಓದವಿರು ಪಂದು ನಿಕ್ಲು ಪನ್ಪರು. ಈ ಬಾಬಾ ಪನ್ಪುನ ಶಬ್ದ ಮಸ್ತ್ ಸರಳವಾದುಂಡು. ಮುಲ್ಪ ಉಪ್ಪುನನೆ ಬಾಪ್ತಾದ ಆತ್ಮಗು ಆತ್ಮ ಪಂದೆ ಪನೊಡಾಪುನ. ಅಂಚೆನೆ ಆರು ಪರಮ ಆತ್ಮ ಆದುಲ್ಲೇರು. ಆರು ತೆರಿಪವರು ಯಾನು ಪರಮ ಆತ್ಮ ಪಂಡ ಪರಮಾತ್ಮ ನಿಕಲ್ನ ಅಪ್ಪ ಆದುಲ್ಲೆ. ಡ್ರಾಮಾನುಸಾರವಾದ ಯಾನ ಪರಮ ಆತ್ಮಗು ಶಿವ ಪಂದು ಪುದರ್ನದಿತ್ತಿರು. ಡ್ರಾಮುಡು ಮಾತೆರ್ನಲ ಪುದರ್ ಬೋಡತ್ತೆ. ಶಿವನ ಮಂದಿರಲ ಉಂಡು. ಭಕ್ತಿ ಮಾರ್ಗದಕಲಂತೂ ಒಂಜೆಕ್ ಬದಲು ಮಸ್ತ್ ಪುದರ್ನ ದೀದು ಬುಡ್ತೇರು. ಬೊಕ್ಕ ಮಸ್ತ್ ಮಸ್ತ್ ಮಂದಿರನು ಕಟ್ಟವೆರು. ಉಪ್ಪುನಂತೂ ಒರಿಯೇ ಸೋಮನಾಥ ಮಂದಿರ ಏತೊಂಜಿ ಮಲ್ಲಾದುಂಡು. ಏತೊಂಜಿ ಶೃಂಗಾರ ಮಲ್ಪೆರು. ರಾಜ್ಯರು ಇಂಚಿನಕ್ಲೆನ್ ಏತೊಂಜಿ ಶೃಂಗಾರ ಮಲ್ಪವೆರು. ಆತ್ಮಗು ಶೃಂಗಾರ ಇಜ್ಜಿ, ಅಂಚೆನೆ ಪರಮಾತ್ಮಗಳ ಶೃಂಗಾರ ಇಜ್ಜಿ. ಆರು ಬಿಂದು ಆದುಲ್ಲೇರು. ಬಾಕಿ ಎಂಚಿನ ಮಾತ ಶೃಂಗಾರ ಉಂಡು ಅವು ಶರೀರಗು ಉಂಡು. ಬಾಬಾ ತೆರಿಪೇರು ಎಂಕುಲ ಶೃಂಗಾರಿಜ್ಜಿ, ಆತ್ಮಗುಲ ಶೃಂಗಾರಿಜ್ಜಿ. ಆತ್ಮ ಬಿಂದು ಆದುಂಡು. ಈತ ಇಲ್ಲೆ ಬಿಂದು ಅಂತೂ ಇಂಚಿನಲ ಪಾತ್ರನು ಅಭಿನಯ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆ ಎಲ್ಲಿಯಾಯನ ಆತ್ಮ ಶರೀರಡು ಪ್ರವೇಶ ಮಲ್ಪುನು ಪಂದಿತ್ತನ ಶರೀರಗೆ ಏತೊಂಜಿ ಪ್ರಕಾಶ ಆತನ ಪ್ರಕಾರದ ಶೃಂಗಾರ ಆಪುನು. ಮನುಷ್ಯರಿಗೆ ಏತೊಂಜಿ ಪುದರುಲುಂಡು. ರಾಜರಾಣಿಗೆ ಏತೊಂಜಿ ಶೃಂಗಾರ ಆಪುನು. ಆತ್ಮ ಅಂತೂ ಸಾಧಾರಣ ಬಿಂದು ಆದುಂಡು. ನಿಕುಲು ಜೋಕುಲು ಇದನ್ನೆಲ್ಲ ಸಹ ತೆರಿಯೊಂದರು. ಆತ್ಮನೇ ಜ್ಞಾನವನ್ನು ಧಾರಣೆ ಮಲ್ಪುಂಡು. ಬಾಬಾ ತೆರಿಪೇರು ಏನಡ್ಲ ಜ್ಞಾನ ಉಂಡತ್ತೆ. ಶರೀರಗು ಜ್ಞಾನ ಒಪ್ಪುಚಿ ಜ್ಞಾನಾತ್ಮಡು ಜ್ಞಾನ ಉಂಡು. ಐನು ನಿಕ್ಲೆಗ್ ತೆರಿಪೇರೆಗಾದಿ ಅನು ಶರೀರದ ಆಧಾರನು ತಿತನೊಡಾಪುನು. ಶರೀರ ಇಜ್ಜಂದೆ ನಿಕುಲು ಕೇನೊಂಡ್ರೆ ಸಾಧ್ಯ ಇಜ್ಜಿ. ಕಣ್ಣು ಇಜ್ಜಂದೆ ನಕ್ಲೆಗ್ ಸಾಧ್ಯ ತೋಜ್ಪಲ ಪ್ರಭು ಪಂದು ಗೀತೆಯನ್ನು ರಚನೆ ಮಲ್ತೇರು. ಐದವರ ಶರೀರಗು ಸಾದಿ ತೋಜ್ಪೋಡತೆ ಇಜ್ಜಿ. ಆತ್ಮನು ಆತ್ಮನೇ ಲೆಪ್ಪುಂಡು. ಶರೀರಕ್ಕಂತೂ ರಡ್ಡು ಕಣ್ಣುಲುಂಡು. ಮೂಜಿ ಉಪ್ಪುಜಿ. ಮೂಜಿನೆ ಕಣ್ಣುದ ಚಿಹ್ನೆಯಾದುಂಡು. ಮಸ್ತಕಡು ತಿಲಕನು ದೀವನರು. ಕೆಲವರು ಕೇವಲ ಬಿಂದುನ ತರಹ ದೀವನುವರು. ನನ ಕೆಲವರು ಗೆರೆಕುలను ಒಯ್ಪೆರು. ಆತ್ಮ ಬಿಂದು ಆದುಂಡು. ಬಾಕಿ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕೊಂಡು. ಆತ್ಮಗು ಸುರುಕು ಜ್ಞಾನದ ಮೂಜಿನೆ ಕಣ್ಣು ಇಜ್ಜಂಡು. ಒವ್ವೆ ಮನುಷ್ಯ ಆತ್ಮರಿಗೆ ಈ ಶರೀ ಜ್ಞಾನ ಇಜ್ಜಂಡು. ಐನಿರ್ದವರ ಜ್ಞಾನ ನೇತ್ರಹೀನ ಪಂದು ಪನೊಡಾಪುಂಡು. ಬಾಕಿ ಕಣ್ಣುಲಂತೂ ಮಾತೆರೆಗ್ಲ ಉಂಡು. ಇಡೀ ಪ್ರಪಂಚಡು ಜ್ಞಾನದ ಮೂಜಿನೆ ಕಣ್ಣು ಏರೆಗ್ಲ ಇಜ್ಜಿ. ನಿಕ್ಲು ಸರ್ವೋತ್ತಮ ಬ್ರಾಹ್ಮಣ ಕುಲತಕ್ಲಾದುಲ್ಲರು. ನಿಕ್ಲೆ ತೇರಿದನು ಭಕ್ತಿ ಮಾರ್ಗ ಬೊಕ್ಕ ಜ್ಞಾನ ಮಾರ್ಗೋಡು ಏತೊಂಜಿ ಅಂತರ ಉಂಡು. ನಿಕುಲು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದು ಚಕ್ರವರ್ತಿ ರಾಜರಾಪರು. ಎಂಚ IPS ಅಕುಲ ಸಹ ಮಸ್ತ್ ಎಡ್ಡೆ ಪದವಿನ ಪಡೆಪಿರ. ಅಂಡ ಮುಲ್ಪ ಏರ್ಲ ಸಹ ವಿದ್ಯೆರ್ದು ಪ್ರಧಾನಮಂತ್ರಿ ಇಂಚಿನ ಆಪುಜೇರು. ಮುಲ್ಪಂತೂ ಆಯ್ಕೆ ಆಪೆರು ಮತದಾನರ್ದು ಪ್ರಧಾನಮಂತ್ರಿ. ನಿಕುಲು ಆತ್ಮಲೆಗ್ ಇತ್ತೆ ಬಾಬಾ ಶ್ರೀಮತ ತಿಕ್ಕುನು. ಏನ ಆತ್ಮಗು ಮತ ಕೊರ್ಪೆ ಪನ್ಪುನ ಪಾತೆರನು ಬೇತೇರ್ಲ ಪನ್ರ ಸಾಧ್ಯ ಇಜ್ಜಿ. ಅಕುಲು ಮಾತೆರ್ಲ ದೇಹಾಭಿಮಾನಿ ಆದುಲ್ಲೇರು. ಬಾಬನೆ ಬತ್ತದ ಆತ್ಮಾಭಿಮಾನಿ ಆದು ಕಲ್ಪವೆರು. ಮಾತೆರ್ಲ ದೇಹಾಭಿಮಾನಿ ಆದುಲ್ಲೇರು. ಮನುಷ್ಯನ ಶರೀರಗೆ ತೊಂಜಿ ಫ್ಯಾಷನ್ ಮಲ್ಪೆರು. ಮುಲ್ಪಂತು ಬಾಬಾ ಆತ್ಮಲೆಗ್ ನೇತೂಪೆರು. ಶರೀರ ಅಂತೂ ವಿನಾಶಿ ಬೆಲೆ ಇಜ್ಜಂದಿನಾದುಂಡು. ಪ್ರಾಣಿದ ಶರೀರ ಅಂಡಲ ಮಾರಾಟ ಆಪುಂಡು. ಅಂಡ ಮನುಷ್ಯನ ಶರೀರ ಒಯ್ಕೆ ಒವ್ವೆ ಕೆಲಸಗು ಬರ್ಪುಜಿ. ಇತ್ತೆ ಬಾಬಾ ಬತ್ತದು ಬೆಲೆ ಇಜ್ಜಂದಿನಕ್ಲೆನ್ ಮಲ್ಪೆರು ಬೆಲೆ ಇತ್ತಿನಕ್ಲನಾದ್ ಮಲ್ಪೆರು ಎಂಕುಲಿತ್ತೆ ದೇವತೆ ಒಂದುಲ್ಲ ಪಂದು ಜೋಕ್ಲಿ ತೆರಿದು ಐದವರ ಈ ನಶೆ ಇರೋಡು ಆಂಡ ಈ ನಶೆಲ ಸಹ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಒಪ್ಪುಂಡು ಕಾಸುದ ನಶೆಲ ಒಪ್ಪುಂಡತ್ತೆ ನಿಕ್ಲು ಜೋಕುಲಿತ್ತೆ ಮಸ್ತ್ ಧನವಂತ ಆದುಲ್ಲರು ನಿಕ್ಲಿಗೆ ಮಸ್ತ್ ಸಂಪಾದನೆ ಆಪುಂಡು ನಿಕ್ಲ ಮಹಿಮೆಲ ಮಸ್ತ್ ಪ್ರಕಾರ ಆದುಂಡು ನಿಕ್ಲು ಪೂತೋಟನು ಸ್ಥಾಪನೆ ಮಲ್ಪರು ಸತ್ಯಯುಗಕ್ಕೂ ಭಗವಂತನ ಪೂತೋಟ ಪಂದು ಪನೋಡ ಆಪುಂಡು ಏಪ ಇಂದೆತ್ತ ನಾಟಿ ಆಪುಂಡು ಪನ್ಪುನವು ಏರಿಗ್ಲ ತೆರಿಜಿ ನಿಕ್ಲಿಗೆ ಬಾಬಾನೆ ತೆರಿಪೇರು ಹೇ ಪೂತೋಟದ ಮಾಲೀಕನೇ ಬಲ್ಲೆ ಪಂದು ಲೆಪ್ಪೇರು ಅರೆಗ್ ಮಾಲಿ ಪಂದು ಪನ್ಪುಜೆರು ಮಾಲಿಲು ನಿಕುಲು ಜೋಕುಲಾದುಲ್ಲರು ಸೇವಾ ಕೇಂದ್ರವನ್ನು ಸಂಭಾಳನೆ ಮಲ್ಪರು ಮಾಲಿಲು ಮಸ್ತ್ ಪ್ರಕಾರದ ಕ್ಲುಪ್ಪಿರು ಮಾಲಿಕೆ ಉರಿಯಾದುಲ್ಲೇರು ಮೊಘಲ್ ಗಾರ್ಡನ್ ಮಾಲಿಗುಲ ಸಹ ಆತು ಎಡ್ಡೆ ಸಂಬಳ ತಿಕ್ಕೊಂಡತ್ತೆ ಉದ್ಯಾನವನನ್ನು ಏತು ಪೊರ್ಲಾದು ಮಲ್ಪೇರು ಐನು ತೀಯರೆ ಮಾತೆಲ್ಲ ಬರ್ಪೇರು ಮೊಘಲರು ಮಸ್ತ್ ಸೋಕಿಯಾಗಿರು ಇತ್ತೆರು ಸೋಕಿಯಾದುಪ್ಪೇರು ಅಕಲ್ನ ಪತ್ನಿಲ ಶರೀರ ಬುಡೀರ್ ಪಂದಿತ್ತನ ತಾಜ್ ಮಹಲ್ನ ಕಟ್ಟೈರು ಆಕಲ್ನ ಪುದರ್ಲ ನಡತದ ಬತ್ತನ ಏತು ಎಡ್ಡೆಡ್ಡೆ ಸ್ಮಾರಕನು ಮಲ್ತದೇರು ಐನದವರ ಬಾಬಾ ತೀರ್ಪೇರು ಮನುಷ್ಯರಿಗೆ ಏತು ಮಹಿಮೆ ಆಪುಂಡು ಮನುಷ್ಯರು ಮನುಷ್ಯರೇ ಆದುಲ್ಲೇರು ಲಡೈದ ಮಸ್ತ್ ಮನುಷ್ಯರು ಸೈಪೇರು ಐದು ಬೊಕ್ಕ ಇಂಚಿನ ಮಲ್ಪೇರು ಚಿಮ್ದೆಣ್ಣೆ ಅತ್ತನ ಪೆಟ್ರೋಲ್ ಪಾಡ್ದು ಸಮಾಪ್ತಿ ಮಲ್ತು ಬುಡ್ಪೇರು ಕೆಲವರಂತೂ ಅಂಚನೆ ಬೂರ್ದುಪ್ಪೇರು ಏರ್ಲ ದಹನ ಕ್ರಿಯೆ ಮಲ್ಪುಜೇರು ಒಂತೆಲ ಮಾನ್ಯತೆ ಇಜ್ಜಿ ಐನೆರ್ದವರ ಇತ್ತ ನಿಕ್ಲು ಜೋಕ್ಲಿಗೆ ತೊಂಜಿ ನಾರಾಯಣ ನಶೆಪುನು ಇಂದು ವಿಶ್ವದ ಮಾಲೀಕತ್ವದ ನಶೆಯಾದುಂಡು ಸತ್ಯನಾರಾಯಣ ಕಥೆಯಾದುಂಡು ಐರ್ದವರ ಅವಶ್ಯವಾದ ನಾರಾಯಣರು ಆಪರು ಆತ್ಮಗುಲ ಜ್ಞಾನದ ಮೂಜಿನ ಕಣ್ಣು ತೆಕ್ಕೊಂಡು ಕೊರುಪುನಾರು ಬಾಬಾ ಆದುಲ್ಲೇರು ಮೂಜಿನ ಕಣ್ಣುದ ಕತೆ ಉಂಡು ಇನ್ನು ಮಾತೆ ತಲ ಅರ್ಥನು ಬಾಬಾ ತೇರಿಪೋಯರು ಕಥೆಯನ್ನು ಪನ್ಪುನಾರು ಎಂಚಿನಲ್ಲ ತೆರಿ ಹೊಂದಿಜೇರು ಪಂಡ ಕಥೆಯನ್ನು ಪನ್ಪುನಾಕಲು ಎಂಚಿನಲ್ಲ ತೆರಿ ಹೊಂದಿಜೇರು ಅಮರ ಕಥೆಯನ್ನು ತೆರಿಪವೇರು ಕಥೆನು ಪನ್ಪುನಕುಲು ಎಂಚಿನಲ್ಲ ತೆರಿ ಹೊಂದಿಜ್ಜೆರು ಅಮರ ಕಥೆನು ತೆರಿಪವೇರು ಅಮರ ನಾಥಗು ಏತು ದೂರ ದೂರ ಪೋಪೆರು ಬಾಬಂತು ಅಮರ ಕಥೆನು ತೆರಿಪೇರು ಓ ಮಾತ ಕಥೆನು ಕಟ್ಟದಿರೋ ಅವು ಮಾತಲ ನಾಟಕನು ನಿಗದಿಯಾದುಂಡು ಇಂದು ಕಲ್ಪದ ಬೊಕ್ಕಲ ಆಪುಂಡು ಬಾಬಾ ನಿಕುಲು ಜೋಕ್ಲಿಗೆ ಭಕ್ತಿ ಬೊಕ್ಕ ಜ್ಞಾನದ ಅಂತರನು ತೆರಿಪವೇರು ಇತ್ತೆ ನಿಕ್ಲಿಗೆ ಜ್ಞಾನದ ಮೂಜಿನ ಕಣ್ಣು ತಿಗದನು ಹೇ ಪ್ರಭು ಅಂಧೆರೆಗೆ ಸಾದಿ ತುಚ್ಪಲೆ ಪಂದು ಪನ್ಪಿರತ್ತೆ ಭಕ್ತಿ ಮಾರ್ಗಡು ಪಣದುಪ್ಪೆರು ಬಾಬಾ ಬತ್ತದು ಜ್ಞಾನದ ಮೂಜಿನ ಕಣ್ಣನ್ನು ಕೊರ್ಪೆರು ಇಂದು ನಿಕುಲ ವಿನಃ ಬೇತೇರೆಗ್ಲ ತೆರೆದಿಜಿ ಜ್ಞಾನದ ಮೂಜಿನ ಕಣ್ಣಿಜ್ಜಿ ಆಯ್ನೆರ್ದವರ ನೆಪ ಪನ್ಪೆರು ನಷ್ಟ ಪಂದು ಪನ್ಪೆರು ಕಣ್ಣುಲ ಸಹ ಕೆಲವರಿಗೆ ಕೆಲವೊಂಜಿ ರೀತಿ ಉಪ್ಪುಂಡು ಕೆಲವರನ ಕಣ್ಣು ಮಸ್ತು ಶೋಭಾಯಮಾನದುಪ್ಪುಂಡು ಅಂಚಿನಕ್ಲಿಗೆ ಬಹುಮಾನ ತಿಕ್ಕೊಂಡು ಅಪಗ ಅಕ್ಲಿಗೆ ಮಿಸ್ ಇಂಡಿಯಾ ಅತ್ತನ ಮಿಸ್ ಯೂನಿವರ್ಸ್ ಇಂಚಿನ ಪುದರ್ನ ದೀಪೇರು ನಿಕುಲು ಜೋಕ್ಲಿನು ಇತ್ತೆ ಇಂಚ ಎತ್ತಿನಕ್ಲಿನ ಎಂಚಿನ ಮಲ್ಪೇರು ಅಲ್ಪಂತೂ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು ಕೃಷ್ಣಗ್ಲ ಸಹ ಈ ತೊಂಜಿ ಮಹಿಮೆ ದಾಯಗುಂಡು ದೇವಂಡ ಮಾತೆರ್ದಲ ಹೆಚ್ಚ ಪೊರ್ಲಾದುಲ್ಲೇ ನಂಬರ್ ಒನ್ ಕರ್ಮಾತೀತ ಸ್ಥಿತಿನ ಪಡೆಪೇರು ಐನದವರ ನಂಬರ್ ಒನ್ ಗಾಯನ ಉಂಡು ಬಾಬಾ ಕೂಡ ತೀರಿಪೋಯರು ಜೋಕ್ಲೆ ಮನ್ಮನಾಭವ ಹೇ ಜೋಕ್ಲೆ ತಮ್ಮ ಬಾಬನ ನೆನಪು ಮಲ್ಪುಲೆ ಜೋಕ್ಲೆಡ ನಂಬರ್ ವಾರ್ ಉಪ್ಪಿರತ್ತೆ ತೆರಿಯೊನ್ಲೆ ಲೌಕಿಕ ಬಾಬಗಳ ಸಹ ಐನು ಜನ ಜೋಕ್ಲಿತ್ತೆರಡ ಆಕ್ಲೆಡ ಏರು ಮಸ್ತ್ ಬುದ್ಧಿವಂತ ಆದೊಪ್ಪೇರು ಆಕ್ಲಿನ ದುಂಬು ದೀಪೇರು ಮಾಲೆದ ಮನಿಯ ಪಿರತ್ತೆ ಮೊಕಲು ರಡ್ಡೆ ನಕಲು ಮೊಕಲು ಮೂಜಿ ನಕಲು ಪಂದು ಪನ್ಪಿರತ್ತೆ ಒಂಜೆ ತರಹ ಏಪೊಗುಲ ಉಪ್ಪುಜಿ ಬಾಬನ ಪ್ರೀತಿಲ ಸಹ ನಂಬರ್ ವಾರ ಉಪ್ಪುಂಡು ಆಂಡ ಅವು ಹದ್ದುದ ಪಾತೆರ ಇಂದು ಬೇಹದ್ದುದ ಪಾತೆರ ಆದುಂಡು ವಾ ಜೋಕುಲೆಗ್ ಜ್ಞಾನದ ಮೂಚಿನೆ ಕಣ್ಣು ತಿಕ್ಕುದುಂಡು ಅಕ್ಲನ ಬುದ್ಧಿ ಬೊಕ್ಕ ಚರಣೆ ಮಸ್ತ್ ಪರಿಶುದ್ಧ ಆದುಂಡು ಒರಿ ಪೂತ ರಾಜ್ಯ ಆದುಲ್ಲೆರು ಬೊಕ್ಕ ಈ ಬ್ರಹ್ಮ ಅಂಚನೆ ಸರಸ್ವತಿನ ರಾಜ ರಾಣಿ ಪೂವಾಯರು ಜ್ಞಾನ ಬೊಕ್ಕ ನೆನಪು ರಡ್ಡೆಟ್ಲ ತೀಕ್ಷ್ಣವಾದುಲ್ಲೆರು ನಿಕ್ಲು ತೆರಿಯೊಂದರು ಎಂಕ್ಲು ದೇವತೆ ಆದುಲ್ಲ ಅಷ್ಟ ರತ್ನೋಡು ಬರ್ಪ ಮಾಲೆಡು ಸುರುತ ಸುರುತ್ ಸುರುಕು ಸುರುತ ಪೂ ಶಿವಬಾಬಾ ಐದು ಒಕ್ಕ ಜೋಡಿ ಮಣಿಕುಲು ಬ್ರಹ್ಮ ಸರಸ್ವತಿ ಮಾಲಿನ ಸ್ಮರಣೆ ಮಲ್ಪಿರತ್ತೆ ವಾಸ್ತವಡು ನಿಕಲ್ನ ಪೂಜೆ ಎತ್ತು ಸ್ಮರಣೆ ಆಪುಂಡು ನಿಕಲ್ನ ಮಿತ್ತು ಪೂಗುನು ದೇಪುಜೇರು ಶರೀರಗಳು ಸಹ ಸಂಪೂರ್ಣ ಪವಿತ್ರ ಆದುಪ್ಪುನಗನೆ ಸಹ ಸಂಪೂರ್ಣ ಪವಿತ್ರ ನಗನೆ ಪೂಣು ದೀಪೇರು ಮುಲ್ಪ ಏರ್ನನೆ ಶರೀರ ಪವಿತ್ರ ಇಜ್ಜಿ ಮಾತೆರ್ಲ ವಿಕಾರ ಜನ್ಮ ಪಡೆಪೇರು ಆ ನಿರ್ಧಾರ ವಿಕಾರಿಲು ಪಂದು ಪನ್ಪೇರು ಪನುಡಾಪುನು ಈ ಲಕ್ಷ್ಮೀನಾರಾಯಣರೆಗ್ಲ ಸಂಪೂರ್ಣ ನಿರ್ವಿಕಾರಿಲು ಪಂದು ಪನುಡಾಪುಂಡು ಅಲ್ಪ ಜೋಕುಲ ಸಹ ಜನ್ಮ ಪಡೆಪಿರತ್ತೆ ಒವ್ವೆ ಟ್ಯೂಬ್ರದು ಪಿದೆ ಬರ್ಪುಜೇರು ಇನ್ನು ಮಾತಲ ತೆರಿವು ಪಾತೆರ ಆದುಂಡು ನಿಕ್ಲು ಜೋಕ್ಲಿನ ಮುಲ್ಪ 7 ದಿನದ ಕಾಲ ಕುಲ್ಲೋಡಾಪುಂಡು ಭಟ್ಟಿಡಿ ಕೆಲವು ಇಟ್ಟಿಗೆ ಎಡ್ಡೆ ಪೊತ್ತವೇರು ನಲ್ಲ ಕೆಲವು ಕಚ್ಚಾ ಆದೆ ಒರಿವೆರು ಬಾಬಾ ಭಟ್ಟಿದ ಉದಾಹರಣೆಯನ್ನು ಕೊರ್ಪೇರು ಶಾಸ್ತ್ರೋಡು ಈ ಇಟ್ಟಿಗೆದ ಭಟ್ಟಿದ ವರ್ಣನೆ ಇಪ್ಪೆರೆ ಸಾಧ್ಯ ಇಜ್ಜಿ ಬೊಕ್ಕ ಅಲ್ಪ ಒಂಜಿ ಪುಚ್ಚೆದ ಪಾತೆರೊಂಡು ಗುಲಾಬ್ ಕಾವಲಿದ ಕಥೆಯಿಟ್ಲ ಪುಚ್ಚೆದ ಪುದರ್ ತೊಜ್ಪದೆರ್. ಪುಚ್ಚೆ ದೀಪನು ಪೊತ್ತದು ಅತನ ತೆಕ್ಕದು ಬುಡ್ಪುಂಡು. ನಿಖಿಲ್ನವಲ ಸಹ ಇಂದುವೆ ಸ್ಥಿತಿಯಾದುಪ್ಪುಂಡತ್ತೆ ಮಾಯೆ ಪುಚ್ಚೆ ವಿಘ್ನನು ಪಾಡುಂಡು ನಿಖಿಲ್ನ ಸ್ಥಿತಿನೇ ಬೂರ್ಪದ ಉಡ್ಪುಂಡು. ದೇಹಾಭಿಮಾನ ಸುರುಸುರುತಾನೆ ವಿಕಾರ ಆಯ್ತದ ಬೊಕ್ಕ ಬೊಕ್ಕ ಮಾತ ವಿಕಾರಗಳು ಬರ್ಪುಂಡು ಮೋಹ ಮಸ್ತುಂಡು. ಯಾನು ಭಾರತನು ಸ್ವರ್ಗವಾದ ಮಲ್ಪುನ ಆತ್ಮಿಕ ಸೇವೆನು ಮಲ್ಪೆ ಪಂದು ಕನ್ಯೆ ಪಂಡೆರಡ ಮೋಹಗು ವಶಾಯಿನ ಅಪ್ಪ ಅಮ್ಮ ಎಂಕುಲು ಅನುಮತಿ ಕೊರ್ಪುಜ ಪಂದು ಪನ್ಪೆರು. ಇಂದು ಸಹ ಏತೊಂಜಿ ಮೋಹವಾದುಂಡು ನಿಕುಲಂತು ಮೋಹದ ಪುಚ್ಚೆಲಾದು ಪೆರಬಲ್ಲಿ ನಿಕಲ ಗುರಿದ್ದೇನ ಇಂದು ಆದುಂಡು. ಬಾಬಾ ಪತ್ತದು ಮನುಷ್ಯರಿಗೆ ದೇವತೆ ನರದು ನಾರಾಯಣ ಅದು ಮಲ್ಪೆರು. ನಿಕಲ ಕರ್ತವ್ಯಲ ಸಹ ತಮ್ಮ ಜೊತೆಗಾರರ ಸೇವೆ ಮಲ್ಪನಾದುಂಡು. ಎಂಕುಲು ಎಂಚೆತ್ತ ಎಂಚಿನಾದ ಬುಡಿಯ ಪಂದು ನಿಕಲೆ ತೆರಿದುಂಡು. ಐದವರ ಇತ್ತೆ ರಾಜ ರಾಜಾದಿ ರಾಜ ಅಪನಂಚಿನ ಪುರುಷಾರ್ಥ ಮಲ್ಪಲೆ. ಎಂಕುಲು ಎಂಕುಲ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ನಿಕಲೆ ತೆರಿದುಂಡು. ಇಂದೆಟು ಒವ್ವೆ ಕಷ್ಟದ ಪಾತೆರಿಜ್ಜಿ. ವಿನಾಶಗಾದಲ ಡ್ರಾಮಡು ಯುಕ್ತಿ ರಚನೆಯಾದುಂಡು. ಕಲ್ಪದ ಸುರುಕ್ಲ ಸಹ ಅನ್ವಸ್ತ್ರಗಳದು ಲಡೆಯಾದಿತ್ತಂಡು. ಏಪ ನಿಕುಲು ಪೂರ್ಣ ತಯಾರಾದ ಬುಡ್ಪರು ಅಪಗ ಪೂವಾದ ಬುಡ್ಪರೋ ಅಪಗ ವಿನಾಶಡು ಮುಲ್ಪ ಕೆಲವರು ರಾಜ ಪೂವಾದುಲ್ಲೇರು, ಕೆಲವರು ಗುಲಾಬಿ, ಕೆಲವರು ಮಲ್ಲಿಗೆ ಆದುಲ್ಲೇರು. ಪ್ರತಿಯೊರ್ಲ ಯಾನ್ ಎಕ್ಕದ ಪೂವಾದುಲ್ಲೇನೆ ಅತ್ತು ಸುಗಂಧ ಭರಿತ ಪೂವಾದುಲ್ಲೇನೆ ಪಂದು ನಿಕ್ಲೆನು ಎಡ್ಡೆ ತೂವನೋಡು. ಮಸ್ತ್ ಜೋಕುಲು ಇಂಚಿನಕುಲ ಉಲ್ಲೇರು. ಏರೆಗ್ ಜ್ಞಾನ ಒಂತೆಲ ಸಹ ಧಾರಣೆ ಅಪ್ಪುಜಿ ನಂಬರ್ ವರಂತ ಆಪರತ್ತೆ. ಸಂಪೂರ್ಣ ಶ್ರೇಷ್ಠರು ಇಜ್ಜಿಂದಿತ್ತಂಡ ಸಂಪೂರ್ಣ ಕನಿಷ್ಠರು ರಾಜಧಾನಿ ಮುಲ್ಪನೆ ಸ್ಥಾಪನೆ ಆಪುಂಡು. ಪಾಂಡವರು ಪರ್ವತದ ಮಿತ್ತ ಕರೆದು ಪೋಯರು ಪಂದು ಶಾಸ್ತ್ರೋಡು ತೋಜ್ಪದಿರು. 5 ಪಕ್ಕ ಇಂಚಿನಾಂಡ್ ಎಂಚಿನಲ್ಲ ತೇರಿದಿಜಿ. ಇಂಚಿನ ಕತೆಕ್ಲೇನು ಮಸ್ತ್ ರಚನೆ ಮಲ್ತದೇರು. ಇಂಚಿನ ಒವ್ವೆ ಪಾತೆರಜ್ಜಿ ನಿಕ್ಲು ಜೋಕುಲಿತ್ತೆ ಏತೊಂಜಿ ಸ್ವಚ್ಛ ಬುದ್ಧಿದಕ್ಲಾದುಲ್ಲರು. ಬಾಬಾ ನಿಕ್ಲೆಗ್ ಮಸ್ತ್ ಪ್ರಕಾರವಾದ ತೆರಿಪಾವೊಂದುಪ್ಪೆರು. ಏತೊಂಜಿ ಸಹಜಲಾದುಂಡು. ಕೇವಲ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೆರು ಯಾನೆ ಪತಿತ ಪಾವನ ಆದುಲ್ಲೆ. ನಿಕ್ಲ್ನ ಆತ್ಮ ಬೊಕ್ಕ ಶರೀರ ರಡ್ಲ ಪತಿತವಾದುಂಡು. ಇತ್ತೆ ಆತ್ಮ ಪವಿತ್ರ ಆಂಡ ಶರೀರಲ ಪವಿತ್ರ ಆದುಪ್ಪುಂಡು. ನಿಕ್ಲಿತ್ತೆ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೆರು ಜೋಕುಲು ಮಸ್ತ್ ನಿರ್ಬಲ ಆದುಲ್ಲೆರು. ನೆನಪೆ ಮರೆತು ಪೋಪುಂಡು. ಬಾಬಾ ತಮ್ಮ ಅನುಭವವನ್ನು ತೆರಿಪೆರು. ಭೋಜನದ ಸಮಯಡು ಶಿವ ಬಾಬಾ ಎಂಕ್ ತಿನ್ಪವೆರು ಪಂದು ನೆನಪು ಮಲ್ಪೆ ಬೊಕ್ಕ ಮರೆತು ಬುಡ್ಪೆ. ಕೂಡ ಸ್ಮೃತಿಗೆ ಬರಪುಂಡು. ನಿಕ್ಲೆಡ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಉಲ್ಲೇರು. ಕೆಲವರು ಬಂಧನ ಮುಕ್ತಾದ ಇತ್ತನ್ನೆಲ್ಲ ಸಹ ಅಕುಲೆ ತಿಕ್ಕದು ಬೋರುವೆರು. ಜೋಕ್ಲೆನು ದತ್ತು ದೆತ್ತೊನುವೆರು. ಇತ್ತೆ ನಿಕ್ಲು ಜೋಕ್ಲೆಗ್ ಜ್ಞಾನದ ಮೂಜಿನೆ ಕಣ್ಣು ಕೊರಪುನ ಬಾಬಾ ತಿಕ್ಕುದೆರು. ಇಂದಕ್ಕೆ ಮೂಜಿನೆ ಕಣ್ಣುದ ಕತೆ ಬಂದು ಪುದರ್ನು ದೀತೇರು. ನಿಕ್ಲು ಇತ್ತೆ ನಾಸ್ತಿಕ ಇರೋದು ಆಸ್ತಿಕ ಆದುಲ್ಲರು. ನಿಕ್ಲೆಗ್ ತೇರಿದನು ಬಾಬಾ ಬಿಂದು ಆದುಲ್ಲೇರು, ಜ್ಞಾನ ಸಾಗರ ಆದುಲ್ಲೇರು. ಭಗವಂತೆ ನಾಮ ರೂಪರ್ದು ಭಿನ್ನ ಪಂದು ಮನುಷ್ಯರು ಪಂದು ಬುಡುಪೇರು. ಅರೆ ಜ್ಞಾನ ಸಾಗರ ಪಂಡ ಅವಶ್ಯವಾದ ಜ್ಞಾನವನ್ನು ತೆರಿಪವನಾರಪ್ಪನ ರೂಪರ್ದು ಭಿನ್ನ ಪಂದು ಎಂಚ ಪನ್ಪೇರು. ಸಾವಿರಾರು ಪುದರ್ನು ದೀತೇರು. ನಿಕ್ಲು ಜೋಕ್ಲಂತೂ ಈ ಸಂಪೂರ್ಣ ಜ್ಞಾನ ಎಡ್ಡೆ ಉಪ್ಪೊಡಾಪುಂಡು. ಪರಮಾತ್ಮೆ ಜ್ಞಾನ ಸಾಗರ ಪಂದು ಪನ್ಪೇರು. ಇಡೀ ಮರ ಗಿಡಕ್ಲಿನ ಲೇಖನಿಯಾದ ಮಲ್ತೊಂಡಲ ಸಹ ಅರ್ನ ಮಹಿಮೆ ಅಂತ್ಯ ಆಯರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಎಂಕುಲಿತ್ತ ಬಾಬನ ಮೂಲಕ ಮೌಲ್ಯವಂತ ಆದುಲ್ಲ. ಎಂಕುಲೆ ಸೋ ದೇವತೆ ಅಪ್ಪನಕ್ಲಾದುಲ್ಲ. ಇಂದುವೆ ನಾರಾಯಣ ನಶೆಪ್ಪುಂಡು. ಬಂಧನ ಮುಕ್ತಾದ ಸೇವೆ ಮಲ್ಪಡಾಪುನು. ಬಂಧನುಡು ತಿಕ್ಕದು ಬುರ್ರಬಲ್ಲಿ. ರಡ್ಡು ಜ್ಞಾನ ಯೋಗುಡು ತೀಕ್ಷ್ಣ ಅದು ಮಾತಾಪಿತರನ ಸಮಾನ ರಾಜ ಹೂವಡಾಪುಂಡು. ಬೊಕ್ಕ ತಮ್ಮ ಜೊತೆಗಾರನ ಸೇವೆಲ್ಲ ಮಲ್ಪಡಾಪುಂಡು. ವರದಾನ ತಮ್ಮ ಸರ್ವ ಖಜಾನಿನ ಬೇತ್ ಆತ್ಮದ ಸೇವೆಲ್ಲ ಸೇವೆಡು ಉಪಯೋಗ ಮಲ್ಪಡಾಪುಂಡು. ಆತನ ಸಹಯೋಗ ಕೊರಪುನಂಚಿನ ಸಹಯೋಗಿ ಆತ್ಮಭವ. ಸಹಜ ಯೋಗಿ ಅಪನ ಸಾಧನವಾದನು ಸದಾ ನಿಕ್ಲಿನ ಸಂಕಲ್ಪದ ಮೂಲಕ ವಾಣಿದ ಮೂಲಕ ಅಂಚನೆ ಪ್ರತಿ ಕಾರ್ಯದ ಮೂಲಕ ವಿಶ್ವದ ಸರ್ವ ಆತ್ಮದ ಪ್ರತಿ ಸೇವಾಧಾರಿ ಪಂದು ತೇರಿದು ಸೇವೆಡೆ ಮಹತ್ಯನ ಉಪಯೋಗ ಮಲ್ಪಲೆ. ಬ್ರಾಹ್ಮಣ ಜೀವನಡು ಶಕ್ತಿದ ಗುಣತ ಜ್ಞಾನದ ಬೊಕ್ಕ ಶ್ರೇಷ್ಠ ಸಂಪಾದನೆದ ಸಮಯದ ಖಜಾನೆ ಬಾಬನ ಮೂಲಕ ಪ್ರಾಪ್ತಿಯಾದುಂಡ. ಇನ್ನು ಸೇವೆಡು ಉಪಯೋಗ ಮಲ್ಪಲೆ. ಪಂಡ ಸಹಯೋಗಿಯಾದ ಐದು ಬೊಕ್ಕ ಸಹಜ ಯೋಗಿಯಾದ ಬುಡ್ಪರು. ಆಂಡ ಏರು ಸಂಪನ್ನ ಆದುಲ್ಲೇರು ಅಕುಲು ಸಹಯೋಗಿಯಾರ ಸಾಧ್ಯ. ಸಹಯೋಗಿ ಅಪನವು ಪಂಡ ಮಹಾದಾನಿ ಅಪನವು. ಸ್ಲೋಗನ್: ಬೇಹದ್ದದ ವೈರಾಗ್ಯಾದ ಪುನಗ ಆಕರ್ಷಣದ ಮಾತ ಸಂಸ್ಕಾರ ಸಹಜವಾದ ಸಮಾಪ್ತಿಯಾದ ಬುಡ್ಪುಂಡು. ಅವ್ಯಕ್ತ ಸೂಚನೆ: ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾರೆ. ಎಂಜ ತಮ್ಮ ಸ್ಥೂಲ ಕಾರ್ಯದ ಪ್ರೋಗ್ರಾಮ್ ದಿನಚರಿದ ಪ್ರಮಾಣ ಸೆಟ್ ಮಲ್ಪರು. ಅವೇ ರೀತಿ ತಮ್ಮ ಮನಸ್ಸ ಸಮರ್ಥ ಸ್ಥಿತಿತ ಪ್ರೋಗ್ರಾಮ್ ಸೆಟ್ ಮಲ್ಪುಲೆ. ಅಪಗ ಸಂಕಲ್ಪ ಶಕ್ತಿ ಜಮಾ ಆ ಒಂದು ಪೋಪುಂಡು. ತಮ್ಮ ಮನಸ್ಸನ್ನು ಸಮರ್ಥ ಸಂಕಲ್ಪಡು ವ್ಯಸ್ತಾದ ದೀವನ್ಲೆ. ಅಪಗ ಮನಸ್ಸು ಅಪ್ಸೆಟ್ ಆಯರೆ ಸಮಯನೆ ತಿಕ್ಕುಜಿ. ಮನಸ್ಸು ಸದಾ ಸೆಟ್ ಅತ್ ಪಂಡ ಏಕಾಗ್ರವಾದ್ ಇತ್ತಂಡ ಸ್ವತಃವಾದ್ ಎಡ್ಡೆ ವೈಬ್ರೇಷನ್ ಪರಡುಂಡು, ಸೇವೆ ಆಪುಂಡು. ಅಚ್ಚಾ, ಓಂ ಶಾಂತಿ.